ಹಾಯ್, ಯಾನಿನಿ ಮಲ್ಪುನ ರೆಸಿಪಿ ಚಿಕನ್ದ ರೆಸಿಪಿ ಚಿಕನ್ ಗ್ರೀನ್ ಮಸಾಲ ದಂಚ ಮಲ್ತೊಂದುಲ್ಲೆ. ಆಂಡ ಉಂದು ರೆಸಿಪಿ ನಿಕುಲು ಈತ ಮುಟ್ಟ ಟ್ರೈ ಮಲ್ಚರಂಡವರ ಟ್ರೈ ಮಲ್ಪುಲೆ. ಏರ್ಲ ಗೆಸ್ಟ್ ನಗಲು ಬರ್ಪುಂಡು ಸ್ಪೆಷಲ್ ರೆಸಿಪಿ ಅದೊಂದೆನೆ ಟ್ರೈ ಮಲ್ತು ತೂವೊಲಿ. ಟೇಸ್ಟ್ ನೆತ್ತ ಸೂಪರ್ ಆಪುಂಡು. ಉಂದು ರೈಸ್ಗ್ ಚಪಾತಿಗ್ ಇಡ್ಲಿ ದೋಸೆ ಏನೆಕ್ಲ ಉಂದು ಮ್ಯಾಚ್ ಆಪುಂಡು. ಅಂಚ ನಿಕುಲು ಒರ ಇಂಚ ಉಂದೆನೆ ಟ್ರೈ ಮಲ್ತುದು ತೂಲೆ. ಅಂಚ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಚಟ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ ಲ ಮಲ್ಪುಲೆ. ಇಂಚ ನಿಗಲೆ ಚಿಕನ್ the gravy ಆವೊಡುಂದಾಂಡ ಎಂಚ ಮಲ್ಪುನು ಪಂದ್ ನಿಗಲುಟು ಶೇರ್ ಮಲ್ಪುವೆ. ನಿಕುಲು ಒರ ಉಂದು ಟ್ರೈ ಮಲ್ತು ತೂಯರಂದಾಂಡ ಬೊಕ ಹೆಚ್ಚಿನ ತರತಿ ಇಂಚನೆ ಟ್ರೈ ಮಲ್ಪರು. ಇಕ್ 1.5 ಕೆಜಿ ತತ್ತೆ ಚಿಕನ್ ಗೆತೊಂದೆ. ಉಂದು ಚಿಕನ್ ಚುರು ಕ್ಲೀನ್ ಮಲ್ಪೊಡಾಪುಂಡು. ಕ್ಲೀನ್ ಮಲ್ತುದು ಬೊಕ್ಕ ತೋಜಾವೆ ನಿಕಲೆಗ್. ಇತ್ತೆ ಚಿಕನ್ ಪೂರ ಕ್ಲೀನ್ ಮಲ್ತುದು ದಿಯೆ. ನೆಕ್ ಫಸ್ಟ್ ಗೆ 1 ಸ್ಪೂನ್ ದಾತ್ ಮಂಜಲ್ದ ಪುಡಿ ಪಾಡೊಂದುಲ್ಲೆ. ಇತ್ತೆ ಚಿಕನ್ ಫಸ್ಟ್ ಮ್ಯಾರಿನೇಟ್ ಮಲ್ತೊಂದುಲ್ಲೆ. ಐಕ್ ಮುಂಚಿದ ಪೊಡಿ ಪಾಡುವೆನು. ಒಂಜಿ 2 ಸ್ಪೂನ್ ದಾತ್ ಪಾಡಿ 2 ಯಾವು. ನಿಕುಲು ಚಿಕನ್ ಎಂಚ ಗೆತ್ತೊನ್ನರ ಐತ ಮಿತ್ ಪಾಡೊನ್ನೆ, ಖಾರ ತಿನ್ಪಿನ ಮಿತ್. ಇತ್ತೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ 1 ಸ್ಪೂನು. ಬೊಕ ರುಚಿಗೆ ಬೋಡಾಯಿನತ್ ಉಪ್ಪು ಪಾಡೊನ್ವೆ. ಉಂದೆನ್ ಚಿಕನ್ ಗೆತ್ ಬೋಡು ಆತ್ ಉಪ್ಪು ಪಾಡೊನ್ನಿ. ಇತ್ತೆ ನೆಕ್ ದಹಿ ಪಾಡುವೆನು. 1 ಕಪ್ ದಾತ್ ದಹಿ ಪಾಡುವೆ. ದಹಿ ಪಾಡುದ್ಲಾಂಡ ಉಂದೆನ್ ಒಂಚೂರು ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಮಲ್ತುದು ಇತ್ತೆ ಮ್ಯಾರಿನೇಟ್ ಆರೆ ಬುಡ್ಪೇನು. ನಿಕಲೆಗ್ ಟೈಮ್ ಎಂಚ ಉಂಡು, ಜಾಸ್ತಿ ಪೊರ್ತು ಇತ್ತುನ ಜಾಸ್ತಿ ಪೊರ್ತುಲ ದೀವೊಲಿ. ಇಜ್ಜಿಂಡ ಒಂಜಿ 20 ಮಿನಿಟ್ಸ್ ತಿಂಡಿ ಉಂಡು. ಇತ್ತೆ ಮಸಾಲ ರೆಡಿ ಮಲ್ಪರೆಗೆ ಒಂಜಿ 2 ನೀರುಳ್ಳಿನ ಫ್ರೈ ಮಲ್ತ್ ಗೆತೊನೊಂದುಲ್ಲೆ. ಫ್ರೈ ಮಲ್ತುದು ನಮ್ಮ ಗ್ರೇವಿಗೆ ಪಾಂಡ ಟೇಸ್ಟ್ಲ ಎಡ್ಡೆ ಬರ್ಪುಂಡು. ಬೊಕ ಬೇಗ ಪರಂಗುಜಿ. ಇತ್ತೆ ಚಕ್ಕೆ ಲವಂಗ ಏಲಕ್ಕಿ ಗರಂ ಮಸಾಲ ಗೆತೊಂದೆ. ಬೊಕ ಎಡ್ಡೆ ಮುಂಚಿ ಪುದೀನ ಶುಂಠಿ ನೀರುಳ್ಳಿ ಫ್ರೈ ಮಲ್ದಿನ ಕಾಯಿ ಮುಂಚಿ ಖಾರಗ್ ಬುಡಿತ್ನತ್ ಒಂಜಿ ಟೊಮೆಟೊ ಬೊಕ ಒಂತೆ ಕೊತ್ತಂಬರಿ ಸೊಪ್ಪು. ಒಂದು ಈತಿನ ಪೂರ ಐತೆ ಮಿಕ್ಸಿ ಜಾರ್ ಪಾಡೊನ್ವೆ. ಮಿಕ್ಸಿ ಜಾರ್ ಪಾಡದು ಗೆತೊಂದೆ ಸಣ್ಣ ಗ್ರೈಂಡ್ ಮಲ್ಪೊಡುಂದಿನ. ಇತ್ತೆ ಒಂದು ಗ್ರೈಂಡ್ ಆತುಂಡು ರೆಡಿ ಆಂಡ್ ಮಸಾಲ ರೆಡಿ ಆಂಡ್. ಇತ್ತೆ ಮಸಾಲ ರೆಡಿ ಆದಿದ್ದು ಯಾನ್ ಒಂಜಿ ಕಡಾಯಿ ದೀಪೆ. ಕಡಾಯಿಗೆ ಒಂತೆ ತಾರೆದೆಣ್ಣೆ ಪಾಡೊಂದುಲ್ಲೆ. ಒಂಜಿ 3-4 ಸ್ಪೂನ್ ಇಯ ಉಂಡು. ಎಣ್ಣೆ ಬೆಚ್ಚಾಕಿನ ನೆಕ್ ಕಟ್ ಮಲ್ತಿತ್ತಿನ ಬೆಳ್ಳುಳ್ಳಿ ಸುರೂಟು ಪಾಡೊನ್ವೆ. ಬೆಳ್ಳುಳ್ಳಿ ಚೂರು ಫ್ರೈ ಆವಡಾತೆ, ಜಾಸ್ತಿ ಫ್ರೈ ಆವಡ್ ಬಂದಲ್ಲ ಇಜ್ಜಿ, ಚೂರು ಫ್ರೈ ಅಂಡೆ ಉಂಡು. ಬೆಳ್ಳುಳ್ಳಿ ಯಾನ್ ಗ್ರೇವಿ ಕಡೆನಕದಲ್ಲ ಪಾಡ್ದಿಜಿ. ಚಿಕನ್ ಮ್ಯಾರಿನೇಟ್ ಮಲ್ಪನಗ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ತೀನಿ. ಇತ್ತೆ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ. ಬೊಕ ಒಂಜಿ ನೀರುಳ್ಳಿ ಸಣ್ಣ ಕಟ್ ಮಲ್ತಿದ್ದೇನು ಒಗ್ಗರಣೆ ಪಾಡುವೆ. ನೀರುಳ್ಳಿ ಅತ್ತೆ ಒಂದು ಹದೋಟು ಬಾಡಂಡೆ ಉಂಡು, ಕೆಂಪ ಓಡು ಪಂದಲೆಜ್ಜಿ. ಹದೋಟು ಒಂಚೂರು ಫ್ರೈ ಮಲ್ತರಡೆ ಉಂಡು. ಹದೋಟು ಬಾಡೊಂದು ಬೈದುಂಡು. ಒಂಜಿ ಪಲಾವ್ದ ಇರೆ ಪಾಡೊಂದುಲ್ಲೆ. ತೇಜ್ ಪತ್ತ ಒಂದು ಮ್ಯಾರಿನೇಟ್ ಮಲ್ತಿತ್ತಿನ ಚಿಕನ್ ಪಾಡುವೆ ನೆಕ್. ಚಿಕನ್ ಪಾಡ್ದು ಒಂಚೂರು ಪೊರ್ತು ಅಂಚನೆ ಬಿಡೋಡು. ಇತ್ತೆ ಒಂದೇನು ಮಿಕ್ಸ್ ಮಲ್ತೊಂದುಲ್ಲೆನು. ಮಿಕ್ಸ್ ಪೂರ ಮಲ್ತೆ ನೆಕ್ ಬಾಯಿ ಮುಚ್ಚುವೆನು. ಬಾಯಿ ಮುಚ್ಚಿದ ಒಂತೆ ಪೊರ್ತು ಬೇಯರೆ ಬುಡ್ಪೆ. ಇತ್ತೆ ತುಲೆ ಒಂಜಿ ಸಿಕ್ಕೆ ಸರಿ ಬೈದುಂಡು. ಚಿಕನ್ ಸರಿಟ್ ಬಾಡೊಂದು ಬೈದುಂಡು. ತೆನೆಕ್ ಕಡಿದೀತಿನ ಮಸಾಲ ಪಾಡುವೆನು. ಫಸ್ಟ್ ಡೇ ಖಾಲಿ ಮಸಾಲ ಪಾಡೊಂದೇ ಉಲ್ಲೆ ಬೊಕ ಒಂತೆ ನೀರು ಪಾಡುವೆ. ಒಂದೇನೋರ ಮಿಕ್ಸ್ ಮಲ್ತೊನ್ವೆ. ನಿಕ್ ಯಾನ್ ತಾರೈತಲ ಪಾಡೊಂದಿಜ್ಜಿ, ಅರೆಪುಗು ತಾರೈ ಪಾಡೊಂದಿಜ್ಜಿ. ಅಂಡ ಲಾಸ್ಟ್ ಮುಟ್ಟ ತುಲೆ ನಿಗಲೆ ಏನ್ ಎಂಚ ಪಾಡ್ದೆ ಪಂದ್ ಒಂಚೂರು ನೀರು ಪಾಡುವೆ. ಜಾಸ್ತಿ ನೀರು ಪಾಡೊಡ್ಚಿ ನಿಕ್ಕ ಒಂಜಿ ಅರ್ಧ ಗ್ಲಾಸ್ ತತ್ ಪಾಡಿ ಅವು. ಬೊಕ ಚಿಕನ್ಲ ಒಂಚೂರು ನೀರು ಬುಡ್ಪುಂಡು ನಮ್ಮ ಮ್ಯಾರಿನೇಟ್ ಮಲ್ತಿದಿಪ್ಪು ಅಂಚಾದ್. ಒಂದು ಒಯ್ಕಲ ಸೂಟ್ ಆಪುಂಡು. ಒಂಜಿ ತಾರೈ ಪಿರೇದಿಗೆ ತೊಂದೆ ಯಾನ್ ಒಂದೇನು ಮಿಕ್ಸಿ ಜಾರ್ ಪಾಡ್ದು ಅವೇ ಗ್ರೈಂಡ್ ಮಲ್ದಿನ ಮಿಕ್ಸಿ ಜಾರ್ಗೆ ಪಾಡುವೆ ಪೇರ್ಗೆ ಪರೆಗ್. ಇತ್ತೆ ಒಂದು ಬೇಯರೆ ದೀತಿನ ಸರಿ ಬೇಯೊಂದು ಬೈದುಂಡು. ಚೂರು ಮಿಕ್ಸ್ ಮಲ್ಪೇನು. ಮೀಡಿಯಂ ಗ್ಯಾಸ್ ಒಂದೇನು ಬೇಯ್ಪಲ್ಲೆ ಬೇಯ್ಪಣ್ಣ ಚಿಕನ್ ಬೇಗ ಬೇಯ್ಪುಂಡು ಬಾಯ್ಲರ್ ಚಿಕನ್. ಇತ್ತೆ ತಾರೈದ ಪೇರ್ ಪಾಡೊಂದುಲ್ಲೆ ನೆಕ್. ತಾರೈಯನ್ನು ಗ್ರೈಂಡ್ ಮಲ್ಪನ ಪಾಡುದು ಜಂಚದು ತಾರೈದ ಪೇರ್ ಇತ್ತೆ ಪಾಡೊಂದುಲ್ಲೆ. ದಪ್ಪ ಪೇರ್ ಮಾತ್ರ ಪಾಡ್ರೆ ನೆಕ್, ನೀರು ಪೇರ್ ಪಾಡೊಡ್ಚಿ. ತಾರೈದ ಪೇರ್ ಪಾಡಿ ಬೊಕ್ಕ ರುಚಿ ಮಸ್ತ್ ಎಡ್ಡೆ ಬರ್ಪುಂಡು. ಇತ್ತೆ ಒಂಚೂರು ಒಂದು ನೀರು ಟೈಪ್ ತೋಚುಂಡು. ಒಂದು ಕೊದ್ದಿನೆಡು ಬೊಕ್ಕ ಮಸ್ತ್ ದಪ್ಪ ಆಪುಂಡು. ನೀರುಳ್ಳಿ ಪೂರ ಪಾಡ್ದು ಗ್ರೈಂಡ್ ಮಲ್ದಿನ ಮಸಾಲ ಬೊಕ್ಕ ದಪ್ಪ ಆಪುಂಡು. ಒಂಚೂರು ಚೂರು ನೀರು ನೀರು ದಿಲ್ಲಿ ಮಸ್ತ್ ನಿಕಲೆಗ್ ಗಸಿ ಟೈಪ್ ಉಡ್ಬೋಡುಂದಂಡ ನೀರು ಪಾಡೋಡುಂದಿಜ್ಜಿ. ಫಸ್ಟ್ ವರ ಮಸಾಲ ಪಾಡ್ನೆದ ನೀರು ಪಾಡೋಡ್ಚಿ. ಸರಿ ಕೊದಿ ಬರೊಂದುಂಡು. ಇತ್ತೆ ನಿಕುಲು ಉಪ್ಪು ಚೆಕ್ ಮಲ್ಪೊಡಾಪುಂಡು. ದೇಪಂಡನೆ ಚಿಕನ್ ಮಾತ್ರ ಉಪ್ಪು ಪಾಡ್ತೀನಿ, ಮಸಾಲೆಗೂ ಉಪ್ಪು ಪಾಡದಿಜ್ಜಿ. ಚಿಕನ್ಗೆ ಉಪ್ಪು ಇಯ್ಯ ಉಂಡು, ಮಸಾಲೆಗೂ ಉಪ್ಪು ಬೋಡಂಡ ನಿಕುಲು ಚೆಕ್ ಮಲ್ತ್ ಬೊಕ್ಕ ಪಾಡೊನ್ಲೆ. ಇತ್ತೆ ಒಂಚೂರು ಚೆಕ್ ಮಲ್ತೊಂಡೆ ಅಡು ಬೊಕ್ಕ ಚೂರು ಉಪ್ಪು ಪಾಡೊಂದುಲ್ಲೆ, ರುಚಿ ಚೂರು ಕಮ್ಮಿ ಇತ್ತುಂಡು ಅಂಚಾದ್. ಇತ್ತೆ ನೆನ್ನ ಒಂಜಿ ಎಂಕ್ ಮಸ್ತ್ ಇಷ್ಟ ಆಯಿನ ಇಂಗ್ರೀಡಿಯೆಂಟ್ ಪಾಡೊಂದುಲ್ಲೆ, ಅವೇ ಕಸೂರಿ ಮೇತಿ. ಒಂದು ಪಾಡಿರ್ದಂಡ ಸೂಪರ್ ಪಂಡ ಸೂಪರ್ ಟೇಸ್ಟ್ ಆಪುಂಡು. ನಿಕುಲು ಏಪಲ ಮಿಸ್ ಮಲ್ಪೊಡ್ಚಿ ಉಂದೇನು. ಧನಿಯಾ ಪಾಡ್ನ ಬದಲ್ಗ್ ಉಂದೇನು ಪಾಡ್ಲೆ ನೆತ್ತ ಟೇಸ್ಟ್ ಸೂಪರ್ ಆದಿಪ್ಪುಂಡು. ವರ ಎಂಚಲ ಟ್ರೈ ಮಲ್ತುದು ತೂಲೆ ನಿಕುಲು. ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ಎಂಚ ಆತುಂಟುಲೆ ಚಿಕನ್ ಗ್ರೇವಿಯನ್ನ ನಿಕುಲ್ಲ ಎಂಚ ವರ ಟ್ರೈ ಮಲ್ಪುಲೆ. ನಿಕುಲು ಚಿಕನ್ the recipe ತೂಯರದೆ ಒಂದು ರೆಸಿಪಿ ನಿಕುಲು ಇಷ್ಟ ಆದಿಪ್ಪುಂದೇನು. ಇಷ್ಟ ಅಂಡ ಒಂಚಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಂಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.